ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ ಏನಿತ ಮಲ್ಲ ಸುದ್ದಿಲು ಕುಡ್ಲದ ಅಡ್ಯಾರ್ ಗಾರ್ಡನ್ ಯಕ್ಷಧ್ರುವ ಪಟ್ಲ ಸಂಭ್ರಮ 2022 ಯಕ್ಷಗಾನ ಕಲಾವಿದರು ತನ್ಕ್ಲೆನ ಬದುಕು ಕಟ್ಟೊನೆರೆ ಪಾಕ ಕಷ್ಟ ನಷ್ಟ ಅನುಭವಿತೊಂದಿರು ಮುಗಿತಲ ಲೇಸುಡು ಗೃಹ ಮಂತ್ರಿ ಆರಗ ಜ್ಞಾನೇಂದ್ರ ಕುಡ್ಲದ ವಿಶ್ವವಿದ್ಯಾನಿಲಯ ಕಾಲೇಜ್ದ ಹಿಜಾಬ್ ಓದನ್ ವರವ್ ಕಲ್ಪನಾ ಪದ್ರಾಡು ಪೊಣ್ಣುಲೆಡ್ದು ಜಿಲ್ಲಾಧಿಕಾರಿಗಳಿಗೂ ದೂರು. ಬಳ್ಳಾರಿಡು ಕರ್ನಾಟಕ ನಾಟಕ ಅಕಾಡೆಮಿ 2021-22ನೇ ಸಾಲದ ರಂಗ ಪ್ರಶಸ್ತಿ ಕೊರ್ಪುನ ಲೇಸು ಕುಡ್ಲದ ಸರೋಜಿನಿ ಶೆಟ್ಟಿಯರಿಗೂ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತಿನ ಮಂತ್ರಿ ಶ್ರೀರಾಮುಲು. ಭಾರತೀಯ ಪ್ರವಾಸಿ ಪರಿಷತ್ ಕುವೈಟ್ದ ಕರ್ನಾಟಕ ವಿಭಾಗದ ನಿಲೆಟ್ಟು ಫರ್ವಾನಿಯಾದ ಬದ್ರಲ್ ಸಮಾಜದ ಜೊತೆ ಸೇರಿಕೆಡು ಧರ್ಮದ ವೈದ್ಯಕೀಯ ಪರೀಕ್ಷೆದ ಶಿಬಿರ. ಕುಡ್ಲದ ವಿಶ್ವವಿದ್ಯಾನಿಲಯ ಕಾಲೇಜದ ಹಿಜಾಬ್ ಓದಂಟು ಸೋಮವಾರಲ ದುಂಬರಿದಂಡು ಬರವು ಕಲ್ಪನ ಪದ್ರಾಡ್ ಪೊಣ್ಣುಲೆಗು ಹಿಜಾಬ್ ಪಾಡ್ದು ಕ್ಲಾಸ್ಗೆ ಪೋಯರ ಬುಡಂದಿ ನೀಡಿದವ್ರ ಅಕುಲು ಈ ಬಗೆಟ್ ಜಿಲ್ಲಾಧಿಕಾರಿಲೆಗು ದೂರು ಕೊರ್ದು ಆರು ಅಕ್ಲಿನೊಟ್ಟಗೂ ಸಭೆ ನಡಪಾದಿರು. ಕುಡ್ಲದ ವಿಶ್ವವಿದ್ಯಾನಿಲಯ ಕಾಲೇಜದ ಹಿಜಾಬ್ ಓದಂಟು ಸೋಮವಾರಲ ದುಂಬರಿದಂಡು ಸಿಂಡಿಕೇಟ್ ಸಭೆ ಶಾಸಕರು ರಿಜಿಸ್ಟ್ರಾರ್ ದುಂಬಾಳ್ತಿಡು ನಡತಿನ ಸಬಿಟ್ಟು ಕ್ಲಾಸ್ ಬುಕ್ಕ ಕಾಲೇಜ್ ಅಂಗನೋಡು ಹಿಜಾಬ್ಗ್ ಅವಕಾಶ ಇಜ್ಜಿಂದ ಪಂಡಲ ಅವೆನು ಲೆಕ್ಕೋಗುದಿತ್ತನಂದೆ 12 ಜನ ಕಲ್ಪನಕ್ಲು ಸೋಮವಾರ ಜಿಲ್ಲಾಧಿಕಾರಿ ಆಫೀಸ್ಗೆ ಪೋದು ಹಿಜಾಬ್ಗ್ ಅವಕಾಶ ಕೊರಿಯರೆ ಹಠ ಪತ್ತದಿರು ಕಾಂಡೆ ಹಿಜಾಬ್ ಪಾಡ್ದು ಕಾಲೇಜ್ಗೆ ಬತ್ತಿನ ಪೊಣ್ಣುಲು ಹಿಜಾಬ್ ಪಾಡರೆ ಪ್ರಿನ್ಸಿಪಾಲರ್ಡ ಹಠ ಪತ್ತಿಯರು ಅಪಗ ಹಿಜಾಬ್ಗ್ ಅವಕಾಶ ಕೊರಿಯರೆ ಸಾಧ್ಯ ಇಜ್ಜಿಂದು ಪ್ರಿನ್ಸಿಪಾಲರ್ ಪಂಡಲ ಕೇನಂದೆ ಪೊಣ್ಣುಲು ಕೈತಲ್ದ ಜಿಲ್ಲಾಧಿಕಾರಿ ಆಫೀಸ್ಗೂ ದೂರು ಕೊರಿಯರೆ ಪೋಯಿರು ಪೊಣ್ಣುಲಿನ ಇಲ್ಲದಕ್ಲು ಒಟ್ಟಿಗಿತ್ತಿರು. ಜಿಲ್ಲಾಧಿಕಾರಿ ಡಾಕ್ಟರ್ ರಾಜೇಂದ್ರ ಕೆವಿ ಜಿಲ್ಲಾ ಪಂಚಾಯತ್ ಸಭೆಗೆ ಪೋದಿತ್ತಿರು ಅಲ್ಪಡ್ದು ಸೀದಾ ಆಫೀಸ್ಗೆ ಬತ್ತದು ಬರವು ಕಲ್ಪನಾ ಹಠಪತ್ತಿನ ಪೊಣ್ಣುಲಿನ ಒಟ್ಟಿಗೂ ಸಭೆ ನಡಪಾಯಿರು. ಮುಸ್ಲಿಂ ಪೊಣ್ಣುಲು ಹಿಜಾಬ್ ಪಾಡ್ನೆಗೂ ವಿರೋಧ ಮಲ್ತದು ಮೇ 26 ಎಬಿವಿಪಿ ವಿದ್ಯಾರ್ಥಿಗಳು ಪ್ರತಿಭಟನೆ ನಡಪಾದಿತ್ತಿರು. ಶನಿವಾರ ಪ್ರಿನ್ಸಿಪಾಲರ್ ಡಾಕ್ಟರ್ ಅನಸೂಯ ರೈ ಹಿಜಾಬ್ ಪಾಡ್ದಿನ ಪೊಣ್ಣುಲಿನ ಕ್ಲಾಸ್ಗೆ ಪೋಯರೆ ಬುಡ್ತಜೇರು ಪೊಣ್ಣುಲು ಗ್ರಂಥಾಲಯಕ್ಕೆ ಪೋನಗ ಅಕ್ಲಿನ ತಡೆತದು ಬುದ್ಧಿ ಪಂತೆರು ಅಂಡ ಸೋಮವಾರ ಪಿರ ಹಿಜಾಬ್ ಪಾಡೊಂದು ಕಾಲೇಜಿಗೆ ಬೈದರು. ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ ದ 5ನೇ ವರ್ಷದ ಯಕ್ಷಧ್ರುವ ಪಟ್ಲ ಸಂಭ್ರಮ 2022 ಕಾರ್ಯಕ್ರಮ ಐತಾರ ಇಡೀ ದಿನ ಕುಡ್ಲದ ಅಡ್ಯಾರ್ ಗಾರ್ಡನ್ ನಡೆತಂಡ ಆರೋಗ್ಯ ಶಿಬಿರ ಕಣ್ಣು ಪರೀಕ್ಷೆದ ಶಿಬಿರ ನೆತ್ತರದಾನ ಶಿಬಿರ ಅಟ್ಟಣೆ ಮಲ್ತದಿತ್ತೆರು. ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ ಕುಡ್ಲದ 5ನೇ ವರ್ಷದ ಯಕ್ಷಧ್ರುವ ಪಟ್ಲ ಸಂಭ್ರಮ 2022 ಕಾರ್ಯಕ್ರಮ ಐತಾರ ಕುಡ್ಲದ ಅಡ್ಯಾರ್ ಗಾರ್ಡನ್ ನಡೆತಂಡ ಪವರ್ ಸ್ಟಾರ್ ಡಾಕ್ಟರ್ ಪುನೀತ್ ರಾಜ್ಕುಮಾರ್ ವೇದಿಕೆಡು ಲೇಸ್ ಅಟ್ಟಣೆ ಆದಿತ್ತಂಡ ಕಾಂಡೆ ಚೌಕಿ ಪೂಜೆ ನಡಪಾದು ಪೂರ್ವ ರಂಗದ ಪ್ರದರ್ಶನ ನಡಪಾಯಿರು. ಚೆಂಡೆ ಜುಗುಲ್ಬಂದಿ ಬೊಕ್ಕ ಪಂತದಂಚ ಪೀಠಿಕೆ ಸಿರಿವೇಶ ಮೂಡ್ದು ಬತ್ತಂಡ ಸಭಾಲೇಸಡು ಕೊಂಡೆವೂರು ಶ್ರೀ ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿ ಪಾಲ್ದಿತ್ತೊಂಡೆರು. ಉದ್ಯಮಿ ಶಶಿಧರ ಬಿ ಶೆಟ್ಟಿ ಬರೋಡಾ ಗುರ್ಕಾರ್ಮೆ ವಹಿಸಿದಿತ್ತೇರು. ಚಾರ್ಟೆಡ್ ಅಕೌಂಟೆಂಟ್ ದಿವಾಕರ್ ರಾವ್ ಯಕ್ಷಧ್ರುವ ಪಟ್ಲ ಸಂಭ್ರಮ ಉದಿಪನ ಮಲ್ತೆರು. ಡಾಕ್ಟರ್ ಕೃಷ್ಣ ಪ್ರಸಾದ್ ಕೂಡ್ಲು ಆರೋಗ್ಯ ಶಿಬಿರ ಉದಿಪನ ಮಲ್ತೆರು. ಟ್ರಸ್ಟ್ ದ ಸದಸ್ಯರು ಬೊಕ್ಕ ಆಟದ ಅಭಿಮಾನಿಲೆಡ್ದು ನೆತ್ತಿರದಾನ ಶಿಬಿರ ನಡೆತಂಡು. ಧರ್ಮದ ಕಣ್ಣು ಪರೀಕ್ಷೆ ಬೊಕ್ಕ ಕನ್ನಡಕ ಕೊರ್ಪನ ಕಾರ್ಯಕ್ರಮ ನಡೆತಂಡು. ಅಡ್ಯಾರ್ ಕಟ್ಟೆಡ್ದು ಸಭಾಂಗಣ ಮುಟ್ಟ ಯಕ್ಷ ಮೆರವಣಿಗೆ ನಡಪಾಯಿರು. ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ದ ಟ್ರಸ್ಟ್ ಗುರಿಕಾರ್ಯರು ಭಾಗವತರಾದಪ್ಪನ ಪಟ್ಲ ಸತೀಶ್ ಶೆಟ್ಟಿ ದುಂಬಾಳ್ತಿಡು ನಡತಿನ ಲೀಸಿಡು ಪ್ರಧಾನ ಸಂಚಾಲಕಿಯರು ಐಕಳ ಹರೀಶ್ ಶೆಟ್ಟಿ, ಡಾಕ್ಟರ್ ಸುಧಾಕರ್ ಶೆಟ್ಟಿ, ರವಿ ಶೆಟ್ಟಿ ಮೂಡಂಬೈಲು, ಜಯರಾಮ ಶೇಖ, ಕರುಣಾಕರ ರೈ ಧೇರ್ಲಾ ಪಾಲ್ದಿತ್ತಂಡಿರು. ದೊಡ್ಡ ದೊಡ್ಡ ಕಾರ್ಯವನ್ನು ಕೈಗೆತ್ತಿಕೊಂಡಾಗ ಸಣ್ಣ ಅವರು ದೊಡ್ಡವರಾಗ್ತಾ ಎಂಬುದಕ್ಕೆ ನಮ್ಮ ಸತೀಶ್ ಪಟ್ಲ ಅವರು ಒಳ್ಳೆಯ ಉದಾಹರಣೆ. ಯಾಕಂದರೆ ಇವತ್ತು ಜಗತ್ತಿನ ಮುಂದೆ ಇಷ್ಟೊಂದು ಶ್ರೀಮಂತವಾದಂತಹ ನಮ್ಮ ಹಿಂದೂ ಸಂಸ್ಕೃತಿಗೆ ಬುನಾದಿ ಯಾವುದಂದ್ರೆ ವೇದ. ಆ ವೇದಗಳನ್ನು ಸರಳೀಕರಿಸಿ ಸಾಮಾನ್ಯರಲ್ಲಿಗೆ ತಿಳಿಯುವಂತೆ ವೇದವ್ಯಾಸರು ಪುರಾಣಗಳನ್ನು ಅನುಗ್ರಹಿಸಿದರೆ ಆ ಪುರಾಣವನ್ನು ನಾವು ಓದುವಂತಹ ವ್ಯವಧಾನವೋ ದೃಷ್ಟಿಯೋ ಮನಸ್ಸೋ ನಮಗಿಲ್ಲದಿದ್ದಾಗ ಕಲೆಯ ಮೂಲಕ ನಮ್ಮನ್ನು ಆಕರ್ಷಿಸುವಂಥ ಕೆಲಸ
ಪಾರ್ಥಿಸುಬ್ಬನಂಥ ಮಹಾತ್ಮ ನಮ್ಮ ಈ ತುಳುನಾಡಿನಲ್ಲಿ ಹುಟ್ಟಿ ಮಾಡಿದ್ದಾರೆ. ಪಟ್ಲ ಫೌಂಡೇಶನ್ ಕೂಡ ಆಸಕ್ತರ ಕಣ್ಣೀರನ್ನು ಒರೆಸುವಂಥ ಕೆಲಸ ಮಾಡ್ತಾ ಇದ್ದಾರೆ. ನಾವು ಇಬ್ಬರು ಸತೀಶ್ ಅಣ್ಣ ಮತ್ತು ನಮ್ಮ ಅಣ್ಣ ತಮ್ಮಂದಿರಿಗೆ ದೇವರ ರೂಪದಲ್ಲಿ ಒದಗಿದವರು ಸದಾಶಿವಣ್ಣ ಕನ್ಯಾನ ಕೂಲೂರು ಸದಾಶಿವಣ್ಣ ನಮಗೆ ಧೈರ್ಯ ಕೊಟ್ಟಿದ್ದಾರೆ. ನಾನು ನಿಮ್ಮೊಟ್ಟಿಗಿದ್ದೇವೆ, ನೀವು ಕೆಲಸ ಮಾಡ್ತಾ ಇರಿ ಅಂತ. ಈಗ ನಮಗೆ ಒಂದು ಶಕ್ತಿ ಬಂದಿದೆ. ಆ ಶಕ್ತಿಯ ಮುಖಾಂತರ ನಾವು ಎಲ್ಲರೂ ಪಟ್ಲ ಫೌಂಡೇಶನ್ನ ಟ್ರಸ್ಟ್ನ ಎಲ್ಲ ಎಷ್ಟು ಜನ ಕೆಲಸ ಮಾಡ್ತಾಯಿದ್ದಾರೆ. ಇವತ್ತು ಬೆಳಗ್ಗಿಂದ ಎಲ್ಲ ಆಫೀಸ್ ಬೇರರ್ಸ್ ಘಟಕದವರು ತುಂಬ ಕಷ್ಟ ಇದೆ. ಇಂಥ ಒಂದು ಕಾರ್ಯಕ್ರಮ ಮಾಡಬೇಕಾದ್ರೆ ತುಂಬ ಕಷ್ಟ. ಆ ಕಲಾವಿದರಿಗೆ ಕಷ್ಟನು ಆರ್ಥಿಕ ಸಂಕಷ್ಟಗಳೇನು ಬೇತೆ ಬೇತೆ ವಿಧವಾದ ಸಂಕಷ್ಟಗಳೇನು ನಿವಾರಣೆ ಮಲ್ಪೆರಬೋಡದು ಈ ಪಟ್ಲ ಫೌಂಡೇಶನ್ ಮಲ್ತದು ಇಂಥದಿನೊಟ್ಟು ನಾನು ಈ ಲೆವೆಲ್ಗೆ ಕೊಳ್ತದೆ ಜನಕ್ಕಳಿಗೆ ಒಂಜಿ ಇಡೀ ಪ್ರಚಾರ ಮಲ್ತದೆ ಎಂಕ್ಲೇನು ಮಾತು ಸೇರ್ಸ ಒಂಜಿ ಜನಕ್ಕಳ್ಡ ಈ ದುಡ್ಡುಗೆ ಎನ್ನೋ ಉಂಡ ಸುಲಭದ ಕೆಲಸ ಆಗ್ತದೆ. ಅವು ಅಕ್ಲೆ ಗೊತ್ತುಂಡು, ಹರೀಶನ್ನ ಗೊತ್ತುಂಡು, ಸತೀಶ್ನ ಲಂಚನೆ ಸತೀಶ್ ಬಾರಿ ಇಂದವು ದೊಡ್ಡ ಅವು ಕೇನರಿ ಜಿದಾಲಜಿ ಯಾಮಂಡಿ ದನೆಲ್ಲ ಬೋಡ ನಿಕ್ಲೆಗೆ ಆ ಗೌರವ ಅಧ್ಯಕ್ಷರ ಮಲ್ತೆ ರಪಾನೆ ಬಂತೆ ಅಂದಲ್ಲ ಬೋಡ ಅಂದು ಒಡ್ಚಿ ಮಮ್ಮ ದಾಲ ಒಡ್ಚಿ ಎಂಕಲ್ ಬೋಡನ ಎಂಕಲ್ಕೇನು ಅಂಚಿನ ಒಂಜಿ ದಾಕ್ಷಿಣ್ಯ ಸ್ವಭಾವ ಆರಡ ಭಾರಿ ರಭಸಡು ಬುಡೊಂದಿತ್ತಿನ ಸ್ಕೂಟರ್ ಪತ್ತು ಮಾರ್ಗದ ಡಿವೈಡರ್ಗೆ ಇಡ್ತದು ಗಾಡಿಡಿತ್ತಿನ ಧೀರಜ್ ಬೊಕ್ಕ ಗಣೇಶ್ ಪನ್ಪನ ಇರುವೆರಿಗ್ ಜೋರ್ದ ಪೆಟ್ಟಾಯಿನ ಸಂಗತಿ ಐತಾರ ಕುಡ್ಲದ ಬಿಕರ್ನ ಕಟ್ಟೆಡು ನಡೆತಿದ್ದ. ಬಾರಿ ರಭಸಡು ಬುಡೊಂದಿತ್ತಿನ ಸ್ಕೂಟರ್ ಪತ್ತು ಮಾರ್ಗದ ಡಿವೈಡರ್ಗೆ ಇಡ್ತದು ಗಾಡಿಡಿತ್ತಿನ ಇರುವೆರಿಗ್ಲ ಜೋರ್ದ ಪಿಟ್ಟಾಯಿನ ಸಂಗತಿ ಐತಾರ ಕಾಂಡೆ ಕುಡ್ಲದ ಬಿಕರ್ನ ಕಟ್ಟೆಡು ನಡೆತಿದ್ದ. ಧೀರಜ್ ಬೊಕ್ಕ ಗಣೇಶ್ ಪನ್ಪನ ಇರುವೆರಿಗ್ ಪೆಟ್ಟಾದಿತ್ತದು ಖಾಸಗಿ ಆಸ್ಪತ್ರೆಗೆ ಸೇರ್ಸಾದಂಡ. ನಡುರಾತ್ರಿ ಕರಿಬೊಕ್ಕ ರಡ್ಡ್ ಕಾಲೆಕ್ ಬಿಕರ್ನ ಕಟ್ಟೆ ಪೇಂಟೆಡ್ ಧೀರಜ್ ಬೊಕ್ಕ ಗಣೇಶ್ ಬಾರಿ ರಭಸಡು ಪೋಂದು ಪುನಗ ಮಾರ್ಗದ ಡಿವೈಡರ್ಗೆ ಎಡ್ತದಂಡ. ಎಡ್ತಿನ ರಭಸಗು ಒರಿ ಡಿವೈಡರ್ ದ ಮಿತ್ತು ಬೊಕ್ಕುರಿ ಮಾರ್ಗೋಗು ಬೂರ್ದಿರು. ಅವೇ ಮಾರ್ಗಡು ಪೋಂದಿತ್ತಿನ ಪ್ರವೀಣ್ ಕುಮಾರ್ ಪನ್ಪುನಾರ್ ಇರುವೆರೆಲ್ಲ ಆಸ್ಪತ್ರೆಗೆ ಸೇರ್ಸಾದಿರು. ಗಾಡಿ ಎಡ್ತಿನ ವಿಡಿಯೋ ಸಿಸಿ ಕ್ಯಾಮರಾಡು ತೋಜಿದಂಡ. ಹುಬ್ಬಳ್ಳಿ ಕಿತ್ತೂರು ರಾಣಿ ಚೆನ್ನಮ್ಮ ಮೈದಾನುಡು ರಾಷ್ಟ್ರ ಬಾವುಟ ಪಾಡೇರ್ಲ ಬುಡಂದೆ ಕರ್ಫ್ಯೂ ಪಾಡ್ದು ನಪುಂಸಕಿರ್ನಂಚ ನಡತುನ್ನಕುಲು ಕಾಂಗ್ರೆಸ್ ತಕುಲುಂದು ರಾಜ್ಯದ ಇಂಧನ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಮಂತ್ರಿ ವಿ ಸುನಿಲ್ ಕುಮಾರ್ ದೂರ್ದೆರು. ಕಾಂಗ್ರೆಸ್ ಪಕ್ಷ ಬೊಕ್ಕ ಎದುರು ಪಕ್ಷದ ನಾಯಕಿ ಸಿದ್ದರಾಮಯ್ಯನ ಕೆಲವು ಪಾತ್ರಗಳಿಗೆ ಒಡಿಪುಡು ವಿರೋಧ ತೋಜೈನ ರಾಜ್ಯದ ಇಂಧನ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಮಂತ್ರಿ ವಿ ಸುನಿಲ್ ಕುಮಾರ್ ಹುಬ್ಬಳ್ಳಿ ಕಿತ್ತೂರು ರಾಣಿ ಚೆನ್ನಮ್ಮ ಮೈದಾನುಡು ರಾಷ್ಟ್ರ ಬಾವುಟ ಬಗಿಟ್ಟು ಕಾಂಗ್ರೆಸ್ ಪಕ್ಷ ವಾರೀತಿ ನಡತೊಂದುಂಡು ಇಡೀ ದೇಶದ ಜನ ತೂತೆರು. ಒಂಜಿ ರಾಷ್ಟ್ರ ಬಾವುಟನು ಪಾಡಿರ್ಲ ಬುಡಂದೆ ಕರ್ಫ್ಯೂ ಪಾಡ್ದು ನಪುಂಸಕಿರ್ನಂಚ ನಡತೊನ್ನಕುಲು ಕಾಂಗ್ರೆಸ್ ತಕುಲುಂದು ಏವ್ರ ತೋಜಾಯರು. ಕಾಂಗ್ರೆಸ್ ಇತ್ತೆ ಅಗತ್ಯದಂತೆ ರಾಷ್ಟ್ರ ಬಾವುಟ ಸಂಗತಿ ಸ್ವತಂತ್ರದ ವಿಷಯದೆತ್ತದು ಬೊಚ್ಚಾಂದಿನ ದೂರೊಂದುಂಡು. ಕಾಂಗ್ರೆಸ್ ಬಜಿ ಟ್ವಿಟ್ಟರ್ಡು ದೂರ್ ನಡೆ ಮುಟ್ಟ ಮುರ್ಕುದುಂಡು ಆರ್ಪಂಡೆರ. ಆರ್ಎಸ್ಎಸ್ ಅಪಮಾನ ಮಲ್ಪುನಕ್ಲಿಗ್ ತಿರ್ಗಾದ ಪಾತಿರ್ನ ಮಂತ್ರಿ ಸುನಿಲ್ ಕುಮಾರ್ ಆರ್ಎಸ್ಎಸ್ ಬಗಿಟ್ಟ ಕಾಂಗ್ರೆಸ್ ಪೊಕ್ಕಡೆ ದೂರೊಂದುಂಡು. ಕಾಂಗ್ರೆಸ್ ಟ್ವಿಟ್ ವಿರೋಧ ಮಲ್ಪೆ ಮೋದಿ ಸರ್ಕಾರ ಬರ್ಪು ನಡೆ ಮುಟ್ಟ ಕಾಶ್ಮೀರದ ಶ್ರೀನಗರಡು ರಾಷ್ಟ್ರ ಬಾವುಟ ಪಾಡೆರೆ ಬುಡ್ತುಜಿ ಭಯೋತ್ಪಾದಕಿರ್ನ ಬಿದೆ ಮುತ್ತಾಯರೆ ಆರ್ಎಸ್ಎಸ್ ಸರ್ಕಾರ ಬರುಡಾಂಡ್ ಪಾಕಿಸ್ತಾನಗೂ ಸರಿಯಾಯಿನ ಬುದ್ಧಿ ಕಲ್ಪಾಯರೆ ಆರ್ಎಸ್ಎಸ್ ಸಂಸ್ಕಾರದ ಆಡಳಿತ ಬರುಡಾಂಡ್ ಆಡಳಿತ ಬೊಕ್ಕ ನಡವಳಿಕೆಡು ದೇಶದ ಪರವಾದ ಏಪೊಗ್ಲ ಆಲೋಚನೆ ಮಲ್ಪಂದಿನ ಕಾಂಗ್ರೆಸ್ ಬೊಡ್ಚಾಂದಿನ ಓದಂಟ ಸೃಷ್ಟಿ ಮಲ್ತೊಂದುಂಡು ಆರು ದೂರಿಯರು. ಬಿಜೆಪಿ ಸರ್ಕಾರನು ದೂರುನ ದುಂಬುದ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರಿಗೂ ವಿರೋಧ ತೋಜಾದು ಸಿದ್ದರಾಮಯ್ಯರ್ನ ಮೂಲ ಜನತಾ ಪರಿವಾರ ಅತ್ತ ಬೊಕ್ಕ ಕಾಂಗ್ರೆಸ್ಗೆ ವಲಸೆ ಪೋಯಿನಿಯೇರು ಇರೆನ ಮೂಲ ಓವು ಇರೆನವು ವರುಣ ಕ್ಷೇತ್ರ ಮೂಲನ ಅತ್ ಬಾದಾಮಿ ಕ್ಷೇತ್ರನ ಒಂದು ಮಾತ ಚರ್ಚೆ ಆವಡುಂದು ಮಂತ್ರಿ ಸುನಿಲ್ ಕುಮಾರ್ ಪಂಡಿರು. ಇವತ್ತು ತನ್ನ ಆಡಳಿತದ ಅವಧಿಯಲ್ಲಿ ಆಡಳಿತದಲ್ಲಿ ಮತ್ತು ನಡವಳಿಕೆಯಲ್ಲಿ ಎಲ್ಲ ಹಂತಗಳಲ್ಲೂ ಕೂಡ ದೇಶದ ಪರವಾಗಿ ಯಾವತ್ತೂ ಕೂಡ ಆಲೋಚನೆಯನ್ನು ಮಾಡದಲ್ಲಿರುವಂಥ ಕಾಂಗ್ರೆಸ್ ಇವತ್ತು ಅನಗತ್ಯವಾದಂಥ ವಿವಾದಗಳನ್ನು ನಮ್ಮ ಮುಂದೆ ಇಡ್ತಾ ಇದೆ. ಸಿದ್ದರಾಮಯ್ಯ ಮತ್ತು ಇತರರು ಬೇರೆ ಬೇರೆ ರೀತಿಯಾದ ಸಂಗತಿಗಳನ್ನು ಮಾತಾಡ್ತಿದ್ದಾರೆ. ಜನತಾ ಪರಿವಾರದಲ್ಲಿ ಮೂಲವಾಗಿದ್ದುಕೊಂಡು ನಂತರ ಕಾಂಗ್ರೆಸ್ಸಿಗೆ ವಲಸೆ ಹೋಗಿದ್ದು ಯಾರು? ಅವರ ಮೂಲ ಯಾವುದು? ವರ್ಣ ಕ್ಷೇತ್ರದ ಮೂಲ ಕ್ಷೇತ್ರವೋ ಬಾದಾಮಿ ಕ್ಷೇತ್ರದಲ್ಲಿ ಮೂಲ ಇದ್ದಿದ್ದು? ಇದೆಲ್ಲದೂ ಕೂಡ ಚರ್ಚೆ ಆಗಬೇಕಾಗಿರುವಂಥದ್ದು. ತಾನು ನೈತಿಕ ದಿವಾಳಿ ಆಗಿದ್ದುಕೊಂಡು ಅಧಿಕಾರ ಬಂದಾಗ ಯಾವ ರೀತಿ ಬೇಕಾದ್ರೂ ವರ್ತಿಸ್ತೀನಿ ಎನ್ನುವಂಥ ಧೋರಣೆಯನ್ನು ತಡ್ಕೊಂಡಂಥ ಸಿದ್ದರಾಮಯ್ಯ ಮತ್ತು ಕಾಂಗ್ರೆಸ್
ಇವತ್ತು ಒಳ್ಳೆಯ ಆಡಳಿತವನ್ನು ಕೊಡ್ತಾ ಇರುವಂಥ ಬೊಮ್ಮಾಯಿಯವರು ಮತ್ತು ಮೋದಿಯವರ ಕಾಲಘಟ್ಟದ ಒಂದು ಒಳ್ಳೆಯ ಆಡಳಿತವನ್ನು ಸಹಿಸಲಿಕ್ಕಾಗದೆ ಜನರನ್ನು ದಿಕ್ಕು ತಪ್ಪಿಸುವಂಥ ಮತ್ತು ಮಾನಸಿಕ ವೇದನೆಗೆ ಒಳಗಾಗಿ ಈ ರೀತಿಯಾದಂಥ ಹೇಳಿಕೆಗಳನ್ನು ಇವತ್ತು ಕೊಡ್ತಾ ಇದ್ದಾರೆ. ಜನ ಇದನ್ನು ಅರ್ಥ ಮಾಡ್ಕೊಳ್ತಿದ್ದಾರೆ ಅಂತ ನಾನು ಭಾವಿಸ್ತೇನೆ. ಕರ್ನಾಟಕ ನಾಟಕ ಅಕಾಡೆಮಿ 2022ನೇ ಸಾಲದ ರಾಜ್ಯಮಟ್ಟದ ಜೀವಮಾನ ರಂಗ ಸಾಧನೆ ಪ್ರಶಸ್ತಿ ಕೊರ್ಪುನ ಲೇಸು ಐತಾರ ಬಳ್ಳಾರಿಡ್ ನಡೆತಂಡ. ತುಳು ಸಿನಿಮಾ ಬೊಕ್ಕ ನಾಟಕ ರಂಗದ ಮಲ್ಲ ಸಾಧನೆಗೆ ಕುಡ್ಲದ ಸರೋಜಿನಿ ಶೆಟ್ಟಿಯರಿಗೂ ಮಂತ್ರಿ ಶ್ರೀರಾಮುಲು ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತಿರು. ಕರ್ನಾಟಕ ನಾಟಕ ಅಕಾಡೆಮಿ 2022ನೇ ಸಾಲಿಗೆ ಹೊಸಪೇಟೆದ ಕನ್ನಡ ಕಲಾ ಸಂಘ ಸೇರಿದು 31 ಕಲಾವಿದರಿಗೂ ಘೋಷಣೆ ಮಾಡಿದಿತ್ತಿನ ರಾಜ್ಯ ಮಟ್ಟದ ಜೀವಮಾನ ರಂಗ ಸಾಧನೆ ಪ್ರಶಸ್ತಿ, ವರ್ಷದ ರಂಗ ಪ್ರಶಸ್ತಿ, ಯುವರಂಗ ಪ್ರಶಸ್ತಿ, ಗಡಿನಾಡ ರಂಗ ಪ್ರಶಸ್ತಿಲಿನ ಪಟ್ಟರೆ ಐತಾರ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದಿತ್ತಿರು. ಬಳ್ಳಾರಿದ ಜೋಳದ ರಾಶಿ ದೊಡ್ಡನಗೌಡ ರಂಗಮಂದಿರಡು ಪಿಂಜಾರ್ ರಂಜಾನ್ ಸಾಬ್ ಚಾವಡಿ ನಡೆತಿನ ಲೇಸಿಡು ಮಂತ್ರಿ ಶ್ರೀರಾಮುಲು ಸಾಧಕರಿಗೆ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತಿರು. ತುಳು ನಾಟಕ ಬೊಕ್ಕ ಸಿನಿಮಾ ರಂಗುಡು ಮಲ್ಲ ಸಾಧನೆ ಮಲ್ತದಿನ ಕುಡ್ಲದ ಸರೋಜಿನಿ ಶೆಟ್ಟಿ ರಂಗ ಪ್ರಶಸ್ತಿ ದತ್ತೊಂಡಿರು. ಶಾಸಕರು ಜಿ ಸೋಮಶೇಖರ ರೆಡ್ಡಿ ಗುರ್ಕಾರ್ಮೆ ವಹಿಸಿದ್ದರು. ಬಳ್ಳಾರಿ ಜಿಲ್ಲಾಧಿಕಾರಿ ಪವನಕುಮಾರ್ ಮಾಲಪಾಟಿ, ಜಾನಪದ ಅಕಾಡೆಮಿ ಗುರ್ಕಾರ್ದಿ ಪದ್ಮಶ್ರೀ ಮಂಜಮ್ಮ ಜೋಗತಿ, ಜಾನಪದ ಬೊಕ್ಕ ಬಯಲಾಟ ಅಕಾಡೆಮಿದ ದುಂಬುದ ಗುರಿಕಾರ್ಯರು ಬೆಳಗಲ್ಲು ವೀರಣ್ಣ, ಕರ್ನಾಟಕ ನಾಟಕ ಅಕಾಡೆಮಿ ಗುರಿಕಾರ್ಯರು ಆರ್ ಭೀಮಸೇನ, ರಿಜಿಸ್ಟರ್ ಮಂಜುನಾಥ ಆರಾಧ್ಯ, ಸದಸ್ಯ ಸಂಚಾಲಕಿಯರು ಪ್ರಭುದೇವ ಪಾಲ್ದೆತ್ತೊಂಡಿರು. ಭಾರತೀಯ ಪ್ರವಾಸಿ ಪರಿಷತ್ ಕುವೈಟ್ದ ನಿಲೆಟ್ ಫರ್ವಾನಿಯಾದ ಬದ್ರ್ ಅಲ್ ಸಮಾಜದ ಜೊತೆ ಸೇರಿಕೆಡ್ ಧರ್ಮದ ವೈದ್ಯಕೀಯ ಪರೀಕ್ಷೆದ ಶಿಬಿರ ನಡಪಾಯಿರು. ಡಾಕ್ಟರ್ ಸೌಮ್ಯ ಆರ್ ಶೆಟ್ಟಿ, ನಾಗರಾಜ ತಂತ್ರಿ ಬೊಕ್ಕ ಮನೋಜ್ ಮಾಳವಿಕರ ಶಿಬಿರ ಉದಿಪನ ಮಲ್ತಿರು. ಭಾರತೀಯ ಪ್ರವಾಸಿ ಪರಿಷತ್ ಕುವೈಟ್ದ ನಿಲೆಟ್ ಧರ್ಮದ ವೈದ್ಯಕೀಯ ತಪಾಸಣಾ ಶಿಬಿರ ಫರ್ವಾನಿಯಾದ ಬದ್ರ್ ಅಲ್ ಸಮಾ ವೈದ್ಯಕೀಯ ಕೇಂದ್ರದ ಜೊತೆ ಸೇರಿಕೆಡ್ ನಡಪಾಯಿರು. ಕುವೈಟ್ ಭಾರತೀಯ ಸಮುದಾಯದ ಸೇವೆದ ಭಾಗವಾದ ಈ ಶಿಬಿರ ಅಟ್ಟಣೆ ಮಲ್ತದಿತ್ತದು. ಮಲ್ಲಭಿನ್ಯರಾದ ENT ತಜ್ಞರು ಡಾಕ್ಟರ್ ಸೌಮ್ಯ ಆರ್ ಶೆಟ್ಟಿ, ಸ್ಟೇಟ್ ಬ್ಯಾಂಕ್ ಆಫ್ ಇಂಡಿಯಾದ ಹಿರಿಯ ಮ್ಯಾನೇಜರ್ ನಾಗರಾಜ ತಂತ್ರಿ ಬೊಕ್ಕ ಮನೋಜ್ ಮಾಳವಿಕರ ಶಿಬಿರ ಉದಿಪನ ಮಲ್ತಿರು. ಬೇಬಿ ಸಾನ್ವಿ ರಾಜೇಶ್ ಪ್ರಾರ್ಥನೆ ಪಂಡಿ ಬೊಕ್ಕ ಭಿನ್ನೆರು ತುಡರ್ಬುಲ್ಪು ಪುತ್ತಾಯಿರು. ಭಾರತೀಯ ಪ್ರವಾಸಿ ಪರಿಷತ್ ಕರ್ನಾಟಕ ವಿಭಾಗದ ಗುರ್ಕಾರ್ಯರು ರಾಜ್ ಭಂಡಾರಿ ಮಾತಿರೆಲ್ಲಾಗಿ ಎತ್ಕೊಂಡಿರು. ಕಾಂಡೆಡ್ದ ಮಧ್ಯಾಹ್ನ ಮುಟ್ಟ ನಡತಿನ ಶಿಬಿರಡು ಭಾರತದ ಬೊಕ್ಕ ಬೇತೆ ರಾಷ್ಟ್ರಲಿನ 192 ಹೆಚ್ಚು ಜನ ಸದಸ್ಯರು ಈ ಸೇವೆದ ಪ್ರಾಯೋಜನ ದೆತ್ತೊಂಡಿರು. ಭಾರತೀಯ ಪ್ರವಾಸಿ ಪರಿಷತ್ ಕರ್ನಾಟಕ ವಿಭಾಗದ ಕೂಟ ಈ ಶಿಬಿರ ನಡಪವನವಲು ಬಾರಿ ಎಡ್ಡೆ ಕೆಲಸ ಮಲ್ತದು. ಇಡೀ ಕಾರ್ಯಕ್ರಮನು ಪೊರ್ಲುಡು ನಡಪಾದ ಮಾತಿರ್ನಲ ಮೆಚ್ಚುಗೆಗೆ ಸಂದದಿಂಡು. ಯಕ್ಷಗಾನ ಮಾತಿರೆಲ್ಲ ತನ್ನಂಚಿ ಒಯ್ಪುನ ಅದ್ಭುತ ಕಲೆ ಅಂಡ ಕಲಾವಿದರು ತನ್ಕುಲಿನ ಬದುಕು ಕಟ್ಟೊನರೆ ಪಾಕ ಕಷ್ಟ ನಷ್ಟ ಅನುಭವಿತೊಂದಿರೆಂದು ರಾಜ್ಯದ ಗೃಹ ಮಂತ್ರಿ ಆರಗ ಜ್ಞಾನೇಂದ್ರ ಪಂತೆರು. ಕುಡ್ಲದ ಅಡ್ಯಾರ್ ಗಾರ್ಡನ್ ನಡತಿನ ಯಕ್ಷಧ್ರುವ ಪಟ್ಲ ಸಂಭ್ರಮ 2022 ಮುಗಿತಲ ಲೇಸಡು 6 ಪಾಲ್ದೆತೊಂಡಿರು. ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ ಐತಾರ ಕುಡ್ಲದ ಅಡ್ಯಾರ್ ಗಾರ್ಡನ್ ನಡಪಾಯಿನ ಯಕ್ಷಧ್ರುವ ಪಟ್ಲ ಸಂಭ್ರಮ 2022 ಪಂಪನ ಕಾರ್ಯಕ್ರಮಟು ಬಯ್ಯಗು ಮುಗಿತಲ ಲೇಸು ಅಟ್ಟಣೆ ಆದಿತ್ತಂಡ. ರಾಜ್ಯದ ಗೃಹ ಮಂತ್ರಿ ಆರಗ ಜ್ಞಾನೇಂದ್ರ ಲೇಸಡು ಪಾಲ್ದೆತ್ತೊಂದು ಪಾತೆರ್ದು ಕಲಾವಿದರ್ನ ಸಮರ್ಪಣಾ ಮನಸ್ಸಿಡ್ದು ಪೊಸತನ ಸೇರ್ಸಾವೊಂದು ಯಕ್ಷಗಾನದಂಚಿನ ಕಲೆ ಒರಿದಂಡ. ನಮ್ಮವಳು ಏತೋ ಕಲೆ ನಾಶ ಆದ ಪೋತುಂಡು ಅಂಡ ಪಟ್ಲ ಸತೀಶರ್ನಂಚಿನ ಜವಣ ಕಲಾವಿದರು ಈ ಕಲೆಟ್ ಪೊಸತನ ತೋಜಾದ ಯಕ್ಷಗಾನ ಒರಿಪಾದಿರು. ಯಕ್ಷಗಾನ ಮಾತಿರೆಲ್ಲ ಉಯ್ಪುನ ಅದ್ಭುತ ಕಲೆ ಅಂಡ ಕಲಾವಿದರು ತನ್ಕಲಿನ ಬದುಕು ಕಟ್ಟುನರೆ ಪಾಕ ಕಷ್ಟ ನಷ್ಟ ಅನುಭವಿತೊಂದಿರು. ಕನ್ನಡ ಭಾಷೆ ಕಲೆ ಒರಿಪಾದ ಕಲಾವಿದರಿಗೂ ಸಾಯ ಒದಗಾವನ ಪಟ್ಲ ಫೌಂಡೇಶನ್ ದ ಯೋಜನೆಗೆ ಸರ್ಕಾರದ್ದು ಸಾಯ ಒದಗಾವಂದು ಪಂಡಿರು. ಸ್ವಾಮಿ, ಇಡೀ ರಾಜ್ಯದಲ್ಲಿರ್ತಕ್ಕಂಥ ಕಲಾವಿದರಿಗೆ ಎಲ್ಲವನ್ನೂ ಮಾಡ್ಲಿಕ್ಕೆ ಸಾಧ್ಯ ಇಲ್ಲದೆ ಇರಬಹುದು. ಆದರೆ ಪಟ್ಲ ಫೌಂಡೇಶನ್ ಇವತ್ತು ಯಕ್ಷಧ್ರುವ ಪಟ್ಲ ಸಂಭ್ರಮದ ಈ ದಿನ ಕಲಾವಿದರನ್ನ ಗೌರವಿಸಿರ್ತಕ್ಕಂಥ ರೀತಿ, ಆಸಕ್ತ ಕಲಾವಿದರನ್ನ ಪುರಸ್ಕಾರ ಮಾಡಿ ಅವರ ಜೀವನಕ್ಕೆ ಏನೋ ಒಂದು ಸಹಾಯವನ್ನು ನೀಡಿರ್ತಕ್ಕಂಥ ರೀತಿ ನಾನು ನೋಡಿದೆ. ಕೋವಿಡ್-19 ಆದಾಗ ತೀರ್ಥಹಳ್ಳಿ ಕೂಡ ಅಲ್ಲಿ ಯಾರು ಕಲಾವಿದರು ಗುರುತಿಸಿ 100 ಕಿಟ್ಗಳನ್ನು ಅಲ್ಲಿ ಕಳಿಸಿದ್ರು.
ನೂರಾರು ಕಿಟ್ಗಳನ್ನು ತೀರ್ಥಹಳ್ಳಿ ಕಳಿಸಿದ್ರು, ನಾವು ಹಂಚಿಸಿದ್ವಿ. ಅಲ್ಲಿ ಯಾರೋ ಯಕ್ಷಗಾನದ ಪಾತ್ರಧಾರಿ, ಯಾರೋ ಪ್ರಸಂಗ ಹೇಳುವ ವ್ಯಕ್ತಿ, ಇವ್ರು ಯಾರ್ಯಾರು ಅಂತೇಳಿ ಹೇಳಿ ಗುರುತಿಸಿ ಪಟ್ಟಿ ಮಾಡಿ ಅಲ್ಲಿಗೆ ಆ ಕಿಟ್ಟನ್ನು ಕಳಿಸಿದ್ರು. ಅವರ ಸ್ವಲ್ಪ ಜೀವನಕ್ಕೆ ಏನು ತೊಂದರೆ ಆಗಬಾರ್ದು ಅಂತೇಳಿ ಹೇಳಿ. ಖಂಡಿತವಾಗೂ ನಾನು ಸತೀಶ್ ಪಟ್ಲ ಅವರ ಈ ಕೊಡುಗೆ ಅನನ್ಯವಾಗಿರ್ತಕ್ಕಂಥದ್ದು. ಬಂದರು ಮೀನುಗಾರಿಕೆ ಮಂತ್ರಿ ಎಸ್ ಅಂಗಾರ ಪಾತಿರ್ದು ಪಟ್ಲ ಫೌಂಡೇಶನ್ದ ಕಾರ್ಯೊಲಿಗೆ ಮೆಚ್ಚುಗೆ ತೆರಿಪಾಯಿರು. ಪಟ್ಲದವರ ಸ್ವರ ಕೇಳಿದ ತಕ್ಷಣ ನಾವು ಮತ್ತೆ ಆ ಸ್ವರದ ಕಡೆಗೆ ಹೋಗ್ತೇವೆ. ಹಾಗಂತಲೇ ಆ ಕಲೆ ಎಲ್ಲರಿಂದ ಕೂಡ ಬರಲಿಕ್ಕೆ ಆಗೋದಿಲ್ಲ. ಅದು ಪಟ್ಲದಲ್ಲೇ ಅದು ಬರಲಿಕ್ಕೆ ಸಾಧ್ಯ ಆಗುವಂಥದ್ದು. ಅಂಥ ಸಂದರ್ಭದಲ್ಲಿ ನಾವು ಅಂತಹ ಕಲೆ ಇರುವಂತಹ ಯಾವ ವ್ಯಕ್ತಿಗಳಿದ್ದಾರೆ ಅಂತಹ ವ್ಯಕ್ತಿಗಳಿಗೆ ನಾವು ಪ್ರೋತ್ಸಾಹ ಕೊಡುವಂಥ ಕೆಲಸವನ್ನು ಮಾಡಿದಾಗ ನಾವು ಕೂಡ ಆ ರೀತಿಯ ಕಲೆಗಳಿಗೆ ಕೊಡಲಿಕ್ಕೆ ಸಾಧ್ಯ ಆಗ್ತದೆ. ಅದರ ಮೂಲಕ ನಮ್ಮ ಬದುಕಿನಲ್ಲಿ ಕೂಡ ಆ ರೀತಿಯ ಕಲೆಗಳು ಬರಲಿಕ್ಕೆ ಸಾಧ್ಯ ಇದೆ. ಅಂಥ ಕಲೆ ಯಾವುದು ಅಂದರೆ ಅದು ಯಕ್ಷಗಾನ ಕಲೆ. ಎಡನೀರು ಮಠದ ಶ್ರೀ ಸಚ್ಚಿದಾನಂದ ಸ್ವಾಮೀಜಿ ಬೊಕ್ಕ ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಆಶೀರ್ವಚನ ಕೊರಿಯರು. ಸಿರಿವಂತರಿನ ಮಾತ ಈ ಚಾವಡಿಡುತ್ತುವರೆಗೆ ಸಾಧ್ಯತೆ ಆಗ್ತದೆ. ಅಂಡ ಖಾಲಿ ಸಿರಿವಂತರತ್ತು ಉಡಲ ಸಿರಿವಂತರೇನ ತುವರೆಗೆ ಸಾಧ್ಯತೆ ಆಗ್ತದೆ. ಒಂದು ಪನವಳಿ ಸಂಪತ್ತು ಮಾತ್ರ ಲೂಪು ಉಡಲ್ದು ಕೆಲವರ ಮಾತ್ರ ಅಲ್ಪ ಮುಲ್ಪ ಒಪ್ಪುಂಡು. ಅಂಡ ಮೂಳು ಚಾವಡಿಡನ್ ಚಾತಿಜಿ ಪಣವದ ಬಗೆಟ್ಲ ಗಟ್ಟಿ ಉಡಲಡಿ ಎಡ್ಡೆ ಉಡಲ ಸಂಪತ್ತನ್ನು ದಿಂಜಾವಂಚಿನಕ್ಲೆತ್ತುವರೆಗೆ ನಂಗೆ ಸಾಧ್ಯತೆ ಆದ ಆ ಮಾತ್ರೆಗಳವ್ರ ಅಭಿನಂದನೆ ಈ ಸಂದರ್ಭ ಪಂಡೊಂದುಲ್ಲೆ ಆ ದಾನಿಯುಲೆಗೆ ಮಾತ ಪಣವು ಕೊರೊಳಿ ಕೊರುಣುಂದಡವು ಸದ್ವಿನಿಯೋಗ ಆವಡತ್ತ ಐಕೆ ಏರು ಸರಿಯಾದ ಒಂದು ಸಮರ್ಥೆ ಎಂದು ಪಂಡ ಸತೀಶ್ ಪಟ್ಲ ಅಂತ ಗೊತ್ತಾಯನ ಕಾರಣ ಅಕ್ಲೆ ಕೊರೊಂದುಲ್ಲೇರು ಅವು ಎಡ್ಡ ರೀತಿ ಸದ್ವಿನಿಯೋಗ ಆಪುಂಡು ಒಂದು. ಪಟ್ಲ ಸತೀಶ್ ಶೆಟ್ರು ಪಾತಿರ್ದು ಎಡ್ಡ ಕೆಲಸ ಮಲ್ಪನಕ್ಲೇನು ಮೆಚ್ಚಿಲೆ ಐತ ಬದಲು ಅಪಪ್ರಚಾರ ಮಲ್ಪಡೆಯಿಂದ ಪಂಡಿನ ಆರು ಕಾರ್ಯಕ್ರಮದ ಗೆಲ್ಮೆಗೂ ಸಾಕಾರ ಕುರ್ನ ಮಾತ್ರೆಗ್ಲ ಸೊಲ್ಮೆ ಸಂದಾಯಿರು. ಎರಡು ಕೈ ಮುಗಿದು ನಮಿಸ್ತಾ ಇದ್ದೇನೆ. ನೀವು ನನಗೋಸ್ಕರ ಬಂದಿದ್ದೀರಿ, ನನಗೋಸ್ಕರ ದುಡಿತಾ ಇದ್ದೀರಿ. ನಿಮ್ಮ ಋಣವನ್ನು ನನ್ನ ಜೀವನ ಪರ್ಯಂತ ನಾನು ಮರೆಯಲ್ಲ. ನನ್ನಿಂದ ಕೊಡಲಿಕ್ಕೆ ಏನೂ ಸಾಧ್ಯ ಇಲ್ಲ, ಆದರೆ ನನ್ನ ಹೃದಯದಲ್ಲಿ ನೀವು ಶಾಶ್ವತವಾಗಿ ಇರ್ತೀರಿ ಅಂತ ಆ ಒಂದೇ ಮಾತನ್ನು ಹೇಳಿ ನಿಮಗೆಲ್ರಿಗೂ ಮತ್ತೊಮ್ಮೆ ಮಗದೊಮ್ಮೆ ಇಂತಹ ಪುಣ್ಯಾತ್ಮ ದಾನಿಗಳನ್ನು ನನಗೆ ಆ ಕಟೀಲು ತಾಯಿ ಕರುಣಿಸಿದ್ದಾಳೆ. ಅವರು ಕೊಟ್ಟ 1 ರೂಪಾಯಿಯನ್ನು ನಾನು ಕೆಟ್ಟದ್ದಕ್ಕೆ ಉಪಯೋಗ ಮಾಡಲ್ಲ, ಯಾವುದಕ್ಕೆ ಉಪಯೋಗ ಮಾಡಲೂ ಇಲ್ಲ, ಮಾಡುವುದೂ ಇಲ್ಲ. ಯಾರು ಏನು ಹೇಳಲಿ, ಯಾರು ಏನು ಹೇಳದೇ ಇರಲಿ, ಇದು ಒಳ್ಳೆಯ ಕಾರ್ಯಕ್ಕೆ ವಿನಿಯೋಗ ಆಗ್ತದೆ ಅಂತ ನಿಮಗೆ ಭರವಸೆಯನ್ನು ಕೊಡುತ್ತಾ ಶಾಸಕರಾಯಿನ ಉಮಾನಾಥ್ ಕೋಟ್ಯಾನ್, ವೇದವ್ಯಾಸ್ ಕಾಮತ್, ಹರೀಶ್ ಪೂಂಜಾ, ಜಾಗತಿಕ ಬಂಟೆರ್ನ ಸಂಗುಲಿನ ಒಕ್ಕೂಟದ ಗುರಿಕಾರರು ಐಕಳ ಹರೀಶ್ ಶೆಟ್ಟಿ, ಪಟ್ಲ ಮಹಾಬಲ ಶೆಟ್ಟಿ ಪಾಲ್ಗೊಂಡಿರು. ಯಕ್ಷಗುರು ಮಹಾಂಬಾಡಿ ಸುಬ್ರಹ್ಮಣ್ಯ ಭಟ್ರಿಗೆ ಪಟ್ಲ ಪ್ರಶಸ್ತಿ 2022 ಕೊರ್ದು ಮರ್ಯಾದೆ ಮಲ್ತಿರು. ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿದ ದುಂಬುದ ಗುರಿಕಾರರು ಪ್ರೊಫೆಸರ್ ಎಂಎಲ್ ಸಾಮಗ ಪ್ರಶಸ್ತಿ ಪಡೆಯಿನರ್ನ ಮೆಚ್ಚುಗೆದ ಭಾಷಣ ಮಲ್ತಿರು. ಉದ್ಯಮಿಲಾಯಿನ ಕೆಡಿ ಶೆಟ್ಟಿ ಬೊಕ್ಕ ಬೊಡಿದಿ, ವಕ್ಪಾಡಿ ಪ್ರವೀಣ್ ಶೆಟ್ಟಿ ಬೊಕ್ಕ ಬೊಡಿದಿ, ಸವಣೂರು ಸೀತಾರಾಮ್ ರೈ ಕಂಡನಿ ಬೊಡಿದಿ ಬೊಕ್ಕ ಸುರೇಶ್ ಭಂಡಾರಿ ಮೊಕ್ಲೆಗ್ ತಮ್ಮನದ ಮರ್ಯಾದೆ ಮಲ್ತಿರು.
ಗುರುಪುರ ಮಣೇಲ್ದ ಪಳ್ಳಿದ ಓದಂಟು ಸಂಬಂಧ ಐತಾರ ಕುಡ್ಲದ ಸರ್ಕಿಟ್ ಹೌಸ್ಡು ಶಾಸಕರು ಭರತ್ ಶೆಟ್ಟಿ ವಿಶೇಷ ಸಭೆ ನಡಪಾದಿತ್ತರು. ಪಳ್ಳಿದ ಆಡಳಿತ ಸಮಿತಿ, ಹಿಂದೂ ಸಂಘಟನೆದ ಕುಲು ಅಲ್ಪದ ಜನಪ್ರತಿನಿಧಿಗಳು ಸಭೆಟಿತ್ತರು. ಗುರುಪುರದ ಮಣಿಲಡು ಜುಮ್ಮಾ ಪಳ್ಳಿನ ಜರಿಪುನಗ ಉಲಾಯಿ ಒಂಜಿ ಮೇಟು ದೇವಸ್ಥಾನದಂಚಿನ ಕಟ್ಟುವಣ ಒಂಜಿ ತೋಜಿದಿತ್ತದು ಆಬಗಿಟ್ಟು ಹಿಂದೂ ಸಂಘಟನೆದಕ್ಕಲು ತಾಂಬೂಲ ಪ್ರಶ್ನೆದಿದ್ದು ಪ್ರಶ್ನೆಡು ಅವಳು ಹಿಂದೂ ದೇವರನ ಆರಾಧನೆ ನಡತೊಂದಿತ್ತನೆಂದು ತೆರೆದು ಬೈದನು. ಅಂಚಾದು ಆ ಜಾಗಿನ ಹಿಂದುಲೆಗು ಬುಡ್ದು ಕೊರುಡೊಂದು ಬೇಡಿಕೆ ದುಂಬುದಿದ್ದಿತ್ತೆರು. ಐತಾರ ಶಾಸಕರು ಭರತ್ ಶೆಟ್ಟಿ ವಿಶ್ವ ಹಿಂದೂ ಪರಿಷತ್ ಬೊಕ್ಕ ಬಜರಂಗದಳ ನಾಯಕರನ ಒಟ್ಟುಕು ಕುಡ್ಲದ ಸರ್ಕಿಟ್ ಹೌಸ್ಡು ವಿಶೇಷ ಸಭೆ ನಡಪಾಯಿರು. ಸಭೆತ ಸುರುಕು ಶಾಸಕರು ಪಳ್ಳಿದ ಆಡಳಿತ ಮಂಡಳಿದ ಕ್ರೀಡಾ ಪಾತ್ರಕತೆ ನಡಪಾಯಿರು. ಮೂಜನೇ ಹಂತುಡು ಪಳ್ಳಿದ ಆಡಳಿತ ಮಂಡಳಿ ಊರ್ದ ಜನಪ್ರತಿನಿಧಿಲು ಬೊಕ್ಕ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗದಳದ ನಾಯಕಿಯರನ್ನು ಒಟ್ಟು ಸೇರಾದು ಸಭೆ ನಡಪಾಯಿರು. ರಡ್ಡು ಕೂಟದಕ್ಲು ಅಕ್ಲಿನ ಅಭಿಪ್ರಾಯ ನಿರ್ಧಾರ ತಿರಿಪಾದಿರು. ತನ್ಕಲಿನ ಸಮುದಾಯದ ನಾಯಕಿಯರಡ ಪಾತ್ರಕತೆ ನಡಪಾದು ಒಂಜಿ ತೀರ್ಮಾನಗು ಬರ್ಪುಣೊಂದು ಮುಸ್ಲಿಂ ನಾಯಕಿಯರು ಪಂತಿರಂದು ತಿರಿದು ಬೈದನು. ಕಂಬಳದ ಕ್ಷೇತ್ರಡು ಇತಿಹಾಸ ಮಲ್ತಿನ ಏರು ದಾಖಲೆ ವೀರಬೋಳದ ಗುತ್ತದ ಮಾಣಿಕ್ಯ ಧೋಣಿಗ್ ಜೆಸಿಐ ಮಡ್ಯಾಂತಾರ ಮೊಕುಲು ಮೆರವಣಿಗೆ ನಡಪಾದು ತಮ್ಮನದ ಮರ್ಯಾದೆ ಮಲ್ತಿರು. ಕಂಬಳ ತುಳುನಾಡದ ಒಂಜಿ ಪೆರ್ಮೆದ ಜನಪದ ಗುಬ್ಬಾದುಂಡು. ಗಟ್ಟಿಮುಟ್ಟುಡು ಸಜ್ಜಿಡು ಬುಳೆಪಾಯಿನ ಎರುಕ್ಲಿನ ದತ್ತು ಮಾಡ್ದಿನ ಕಂಬಳದ ಕಂಡುಡು ಗಿಡೆರ್ನವೇ ಕಂಬಳದ ಗುಬ್ಬಾದುಂಡು. ಎರುಕ್ಲಿನ ಯಜಮಾನರು ತನ್ಕ್ಲಿನ ಜೋಕ್ಲಿನ ತಾಂಕಿನಂಚ ಎರುಕ್ಲಿನ ಸಾಂಕದು ಕಂಬಳದ ಕಂಡುಗು ಜಪಡಾವೆರು. ಕಂಬಳದ ಕ್ಷೇತ್ರಡು ಇತಿಹಾಸ ಮಲ್ತಿನ ಎರು ದಾಖಲೆ ವೀರಬೋಳದ ಗುತ್ತುದ ಮಾಣಿಕ್ಯ ಧೋಣಿಯಾದಿತ್ತದು ಜೆಸಿಐ ಮಡಿಯಂತಾರ್ ಮೊಕುಲು ಎರುಕು ತಮ್ಮನದ ಮರ್ಯಾದೆ ಮಲ್ತಿರೋ. ಮೆರವಣಿಗೆಡು ಧೋಣಿ ಎರುನು ಕನತದು ಬಾರಿ ಅರ್ತಿಪಿರ್ತಿಡು ಮರ್ಯಾದೆ ಮಲ್ತಿರೋ. ಜೆಸಿಐ ಮಡಿಯಂತಾರದ ಸರ್ವೆರ್ಲ ಕಾರ್ಯಕ್ರಮಟ್ಟು ಪಾಲ್ದೆತ್ತೊಂಡಿರೋ. ಕಂಬಳ ಇವತ್ತು ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಕೂಡ ಒಂದು ಗುರುತಿಸುವಂತ ಕ್ರೀಡೆ ಆಗಿದೆ. ಜೊತೆಯಲ್ಲಿ ಅದನ್ನು ಓಡಿಸುವ ಓಟಗಾರರಿಗೆ ವಿಶೇಷವಾದ ಮಾನ್ಯತೆ ಬಂದಿದೆ. ಕೋಣಗಳ ಯಜಮಾನರುಗಳಿಗೆ ವಿಶೇಷವಾದ ಮಾನ್ಯತೆ ಬಂದಿದೆ. ಜೊತೆಯಲ್ಲಿ ಬಾಯಿ ಬರದೆ ಇರುವಂತಹ ಈ ಪಶುಗಳಿಗೆ ಕೂಡ ಇವತ್ತು ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಧೋನಿ ಅನ್ನುವಂಥ ಕೋಣ ಇಷ್ಟು ಸಾಧನೆ ಮಾಡಿದೆ ಅಂತ ಹೇಳಿದ್ರೆ ಈ ಧೋನಿ ಇವತ್ತು ಮಾಧ್ಯಮದಲ್ಲಿ ಬೆಳಗ್ತಾ ಇದ್ದಾನೆ. ಧೋನಿ ಅಂದ್ರೆ ಆ ಮನೆ ಹೆಸರು. ಆ ಮನೆಯ ಹೆಸರನ್ನ ಎಲ್ಲಿಂದ ಸಣ್ಣದಿರುವಾಗ ಜೂನಿಯರ್ ಅಲ್ಲಿ ಓಡ್ತಾ ಇರುವಾಗ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟಿ ಮತ್ತು ಅವರ ಸಹೋದರ ಸತೀಶ್ ಶೆಟ್ಟಿ ಅವರು ಆ ಕೋಣವನ್ನ ಬೋಳದ ಗುತ್ತಿಗೆ ತಗೊಂಡೋದ ಮನೆ ಹೆಸರು ಧೋನಿ ಅಂತ, ಧೋನಿ ಮನೆ ಅಂತ ಮನೆಗೆ ಹೆಸರು. ಹಾಗೆ ಈ ಕೋಣನಿಗೆ ಕೂಡ ಧೋನಿ ಅಂತ ಹೆಸರು ಬಂತು. ಇವತ್ತು ಧೋನಿಯ ಸಾಧನೆಗಳನ್ನ ಹೇಳಿದರೆ ಬಹುಶಃ 6 ವರ್ಷ ನಿರಂತರವಾಗಿ ದಾಖಲೆ ಮಾಡಿದಂತ ಚಾಂಪಿಯನ್ಶಿಪ್ ಅನ್ನು ಗಳಿಸಿಕೊಂಡಂತ ಒಂದು ಕೋಣ. ಕರಿನ ಪಾಕ ವರ್ಷಲಿಡ್ದು ಬಿಸಿ ರೋಡ್ ಬಸ್ ಸ್ಟ್ಯಾಂಡ್ ಕೈತಲು ಬರ್ಸದ ನೀರು ಉಂತದು ಜನಕ್ಲಿಗೆ ಭಾರಿ ಸಮಸ್ಯೆ ಆದಿತ್ತಂಡ. ಇತ್ತಾಯ್ಕ ಮುಕ್ತಿ ತಿಕ್ಕದಂಡ ಮಾರ್ಗಗೂ ಡಾಮರ್ ಪಾಡ್ದು ಸಮಸ್ಯೆ ಪರಿಹಾರ ಮಲ್ತಿದೆರ. ಕರಿನ ಪಾಕ ವರ್ಷಲಿಡ್ದು ಜನಕ್ಲಿಗೆ ಸಮಸ್ಯೆ ಆದಿತ್ತಿನ ಬಿಸಿ ರೋಡು ಬಸ್ ಸ್ಟ್ಯಾಂಡ್ ಕೈತಲ್ದ ನೀರು ಉಂತುನ ಸಮಸ್ಯೆನ ಡಾಮರ್ ಪಾಡ್ದು ಪರಿಹಾರ ಮಲ್ತದಂಡ. ಕುಡ್ಲದಂಚಿ ಪೋಪುನ ಬಸ್ಸುಲು ರಾಜಮಾರ್ಗದ ಸರ್ವಿಸ್ ಮಾರ್ಗೋಡು ಬತ್ತದು ಮೇಲ್ಸಂಕದ ಅಡಿಟ್ಟು ಉಂತೊಂದಿತ್ತ. ಸರ್ವಿಸ್ ಮಾರ್ಗೋಡು ಕಾಮಗಾರಿ ಸಮಸ್ಯೆಡು ಬರ್ಸದ ನೀರು ಇಡೀ ಉಂತುದು ಬಾರಿ ಕಷ್ಟ ಹೊಂದಿತ್ತಂಡ. ಈ ಸಂಗತಿನ ಗಂಭೀರವಾದದೆ ತೊನ್ನ ಶಾಸಕರು ರಾಜೇಶ್ ನಾಯ್ಕ್ ಉಳಿಪಾಡಿ ಕೂಡ್ಲೆ ಸಮಸ್ಯೆ ಪರಿಹಾರ ಮಲ್ಪರೆ ಸೂಚನೆ ಕೊಡ್ದಿತ್ತೆರೋ. ಅಂಚಾದು ತುರ್ತುಡು ಡಾಮರ್ ಪಾಡ್ದು ಸಮಸ್ಯೆ ಪರಿಹಾರ ಮಲ್ತಿದೆರೋ. ಇತ್ತೆ ಕುಡೋರೈನಿತ ಮಲ್ಲಸಿದ್ದಿಲು. ಕುಡ್ಲದ ಅಡ್ಯಾರ್ ಗಾರ್ಡನ್ ಯಕ್ಷಧ್ರುವ ಪಟ್ಲ ಸಂಭ್ರಮ 2022 ಯಕ್ಷಗಾನ ಕಲಾವಿದರು ತನ್ಕ್ಲೆನ ಬದುಕು ಕಟ್ಟೊನೆರೆ ಪಾಕ ಕಷ್ಟ ನಷ್ಟ ಅನುಭವಿತೊಂದಿರು ಮುಗಿತಲ ಲೇಸುಡು ಗೃಹ ಮಂತ್ರಿ ಆರಗ ಜ್ಞಾನೇಂದ್ರ. ಕುಡ್ಲದ ವಿಶ್ವವಿದ್ಯಾನಿಲಯ ಕಾಲೇಜ್ದ ಹಿಜಾಬ್ ಓದನ್ ವರವು ಕಲ್ಪನ ಪದ್ರಾಡು ಪೊಣ್ಣುಲಿಡ್ದು ಜಿಲ್ಲಾಧಿಕಾರಿಲಿಗೂ ದೂರು.
ಬಳ್ಳಾರಿಡು ಕರ್ನಾಟಕ ನಾಟಕ ಅಕಾಡೆಮಿ 2021-22 ಸಾಲದ ರಂಗ ಪ್ರಶಸ್ತಿ ಕೊರ್ಪುನ ಲೇಸು ಕುಡ್ಲದ ಸರೋಜಿನಿ ಶೆಟ್ಟಿಯರಿಗೆ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತಿನ ಮಂತ್ರಿ ಶ್ರೀರಾಮುಲು. ಭಾರತೀಯ ಪ್ರವಾಸಿ ಪರಿಷತ್ ಕುವೈಟ್ದ ಕರ್ನಾಟಕ ವಿಭಾಗದ ನಿಲೆಟ್ಟು ಫರ್ವಾನಿಯಾದ ಬದ್ರಲ್ ಸಮಾಜದ ಜೊತೆ ಸೇರಿಕೆಡು ಧರ್ಮದ ವೈದ್ಯಕೀಯ ಪರೀಕ್ಷೆದ ಶಿಬಿರ. ಇಡೆಗು ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನ ಎಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.